Hi friends, enchalaru matirla. Welcome back to our YouTube channel D for Deepthi S4 Shreya. Inta video panda enklonji birthday celebration the video parandulla. ಆ ವಿಡಿಯೋ ಫುಲ್ ದೀಪ್ತಿ ಏಮಂತಂದುಲ್ಲಾಲು ಪಂಡ ಎಂಕು ಚೂರು ವಾಯ್ಸ್ ಪ್ರಾಬ್ಲಮ್ ಉಂಡು ಎಂಕು ಚೂರು ಹುಷಾರಿಜ್ಜಿ ಅಂಚ ಫ್ರೆಂಡ್ಸ್ ಇನ್ನು ಎಂಕ್ಲು ಗಗನ ಬರ್ಡೇ ಸೆಲೆಬ್ರೇಷನ್ ದ ವಿಡಿಯೋ ಪಾಡೊಂದುಲ್ಲ ಅಂಚನೆ ಆಯ್ನ ಬರ್ಡೇ ದೊಟ್ಟಿಗೆ ಆಯ್ನ ಮಾಮನ ಬರ್ಡೇ ಎಂಕ್ಲು ಸೆಲೆಬ್ರೇಟ್ ಮಂತ ಪಂಡ ಆರ್ನ ಬರ್ಡೇ ಆಯ್ನ ಬರ್ಡೇದ ಒಂಜಿ ವಾರ ದುಂಬ ಆದಿತ್ತು ಪಂಡ ಏರೆಗ್ಲ ಆರ್ನ ಬರ್ಡೇ ನೆನಪಿಜ್ಜಂಡು ಆರೆಗೆ ನೆನಪಿಜ್ಜಂಡು ಅಂಚ ತವರ ಆಯ್ನ ಬರ್ಡೇ ದೊಟ್ಟಿಗೆ ಆರೆಗ್ಲ ಒಂಜಿ ಸರ್ಪ್ರೈಸ್ ಕೊರ್ನೆ ಗಗನ್ ಗಾಡ ಚೂರು ಗೊತ್ತಾಂಡ ಆಯನ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪಂದ ಪಂಡ ಮಾಮಗ ಚೂರ್ಲ ಗೊತ್ತಜ್ಜಿ ಆರೆಗ್ ಅಡೆ ಕೊನೊಂದು ದಿನಗನೆ ಕೇಕ್ ಕೊನೊಂದು ದಿನಗನೆ ಆರೆಗ್ ಗೊತ್ತಾಯ್ನೆ ಸರ್ಪ್ರೈಸ್ ಆತನು ಫ್ರೆಂಡ್ಸ್ ವಿಡಿಯೋ ಫಸ್ಟೇ ಪಾಡಿತ್ತಿನ ಸಣ್ಣ ಚೂರು ಲೇಟ್ ಆಂಡ್ ಸಾರಿ ಫಾರ್ ಲೇಟ್ ಎಂಕ್ಲು ಎಂಚ ಬರ್ಡೇ ಸೆಲೆಬ್ರೇಷನ್ ಮಂತ ಅಂತ ಬಲಿ ಎಂಕ್ಲ ಮೆಗ್ದಿನಕ್ಲೇನೆ ಶಾಲೆಗೆ ಎತ್ತಾರೆ ಪೋಂದುಲ್ಲ ಇನ್ನಿತ್ತ ವಿಶೇಷದಾದ ಪಂಡ ಇನ್ನು ಎಂಕ್ಲಮೆಗೆ ಗಗನ್ನ ಬರ್ಡೇ ನಮ್ಮ ತಮ್ಮ ಗಗನ್ ಇವನ ಬರ್ಡೇ ಇವತ್ತು. ಹ್ಯಾಪಿ ಬರ್ಡೇ ಗಗನ್. ಥ್ಯಾಂಕ್ ಯು ಫ್ರೆಂಡ್ಸ್ ಮೂಲೆಂಕ್ಲು ಡೆಕೋರೇಷನ್ ಮಂತೊಂದುಲ್ಲ ಸಿಂಪಲ್ ಅದೊಂಜಿ ಡೆಕೋರೇಷನ್ ಮನ್ಪುನೆ. ಫ್ರೆಂಡ್ಸ್ ಇತ್ತೆ ಡೆಕೋರೇಷನ್ ಫುಲ್ ಆತಂಡು ಎಂಚ ಆತನ್ ಡೆಕೋರೇಷನ್ ಅಂದು ಕಮೆಂಟ್ ಪನ್ಕುಲೆ. ಫ್ರೆಂಡ್ಸ್ ನೆಟ್ ಚಾಕ್ಲೇಟ್ ಕೇಕ್ ಗಗನ್ ನಾವು ಬೊಕ ಸ್ಟ್ರಾಬೆರಿ ಕೇಕ್ ಮಾಮನ. ಸೊ ಫ್ರೆಂಡ್ಸ್ ಇತ್ತೆ ಮೂಲು ಮಾಮ ಬೊಕ ಗಗನ ರಡ್ಜನ್ಲ ಕೇಕ್ ಕಟ್ ಮಂತೊಂದುಲ್ಲೆರ್ ಅಕ್ಲೊಟ್ಟಿಗೆ ವಿಶಾಖಲ ಉಂತೊಂದೆ. ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ಹ್ಯಾಪಿ ಬರ್ಡೇ ಟು ಯು. ఆయన మామ కేక్ తినిపోందిలేరు అంచనే గగను ఆయన మామకు కేక్ కొరొందుల్లి. ದೊಡ್ಡಪ್ಪಲ ದೊಡ್ಡಮ್ಮಲ ಕೇಕ್ ಕೊರೊಂದುಲ್ಲೆರ್. ಗಗನ ಬೆಸ್ಟ್ ಫ್ರೆಂಡ್ ವಿಕಾಸು ಗಗನ್ ಒಂಜಿ ಗಿಫ್ಟ್ ಕೊರ್ತೆ ಅಂಚನೆ ಗಗನು ವಿಕಾಸು ಕೇಕ್ ಕೊರೊಂದುಲ್ಲೆ ವಿಕಾಸು ಗಗನು ಕೇಕ್ ಕೊರೊಂದುಲ್ಲೆ. ಮತ್ತೆ ವಿಕಾಸುಗು ಮಾಮ ಕೇಕ್ ಕೊರೊಂದುಲ್ಲೆರ್ ಅಂಚನೆ ವಿಕಾಸು ಮಾಮ ಕೇಕ್ ಕೊರೊಂದುಲ್ಲೆ. ಇತ್ತೆ ಆಕಾಶ್ ಗಗನುಗು ಕೇಕ್ ಕೊರೊಂದುಲ್ಲೆ. ಗಗನ್ನ ನನ್ನೊರ್ತಿ ಫ್ರೆಂಡ್ ಲಿತಿಕಾ ಆಯಾಗ ಗಿಫ್ಟ್ ಕೊರಿಯಲ್ ಲಿತಿಕಾ ಕೇಕ್ ಕೊರಿಯೆ. ಪ್ರಿಯಾ ಅಲ್ಲ ಮಾಮ ಗೊಂಜಿ ಗಿಫ್ಟ್ ಕೊರಿಯಲ್ ಅಂಚನೆ ತೃಪ್ತಿ ಗಗನ್ ಗೊಂಜಿ ಗಿಫ್ಟ್ ಕೊರಿಯಲ್ ಅಂಚನೆ ಅಕಲ್ ಪ್ರಿಯಲ ತೃಪ್ತಿಲ ಮಾಮಗ್ಲ ಗಗನ್ಗ ಕೇಕ್ ಕೊರೊಂದುಲ್ಲೆರ್.
ನೆಕ್ಸ್ಟ್ ಯಾನ್ಲ ಶ್ರೇಯಲ ಕೇಕ್ ಕೊರಿಯೇರೆ ಪೋಯ ನೆಕ್ಸ್ಟ್ ಮಾಮಲ ಚಿಕ್ಕಪ್ಪಲ ಕೇಕ್ ಕೊರಿಯರೆ ಪೋಯರು ಮೇರ್ನ ಪರಿಚಯ ನಿಕ್ಲೆಗ್ ಇಪ್ಪೊಂದು ಎಂಕ್ಲು ಗೆರ್ರತದ ಮೇರ್ ಭಾಗೀರಥಿ ಯೂಟ್ಯೂಬ್ ಚಾನಲ್ ದಾರ್ ನೆಕ್ಸ್ಟ್ ಬೇರ್ನ ಫ್ಯಾಮಿಲಿ ಕೇಕ್ ಕೊರಿಯರೆ ಬರ್ತೀರು ಇತ್ತೆ ಬಾಮನಲ ಮೇಘ್ಯನಲ ಬರ್ಡೇ ಸೆಲೆಬ್ರೇಷನ್ ಆದ್ರೆ ಗಿಫ್ಟ್ ಓಪನ್ ಅಂತಿರುಂಡು ಒಂತದು ದಾಯ್ತ ಏರ್ ಪೂರ ದಾಯ್ತ ದಾಯ್ತ ಕೊಡ್ತಿರುಂಟುಕ ಫ್ರೆಂಡ್ಸ್ ಈ ಗಿಫ್ಟ್ ಲಿತ್ತಿಗ ಗಗನಗೂ ಕೊಡ್ತೇನೆ ದಾಯ್ತ ಗಿಫ್ಟ್ ಕೊಡ್ತಾರಂತುಕ ಇದು ಗಗನಗೆ ತೃಪ್ತಿ ಕೊಡ್ತೇನೆಗೆ ತೃಪ್ತಿಲ ಆಕಾಶಲ ಇದು ಗಗನ್ನ ಕಬ್ಬಿನ ಕೊಡ್ತೇನೆ ಇದು ಬೆಸ್ಟ್ ಬೆಸ್ಟ್ ಗಿಫ್ಟ್ ಗೆ ಆಯನವೇ ಅಂಗಿ ನಾಯಗೆ ಕೊಡ್ತೇನೆ ಅಲ್ಲ ಬೆಸದಾಲೆಗೆ ಫ್ರೆಂಡ್ಸ್ ಇಂದು ಗಗನಗೂ ವಿಕಾಸ ಕೊರ್ನ ಗಿಫ್ಟ್ ಆಯನ ಬೆಸ್ಟ್ ಫ್ರೆಂಡ್ ಇದು ಲಂಚನೆ ಪ್ರಿಯಾಲ ಮಾಮ ಕೊರ್ನ ಬೆಸ್ಟ್ ಗಿಫ್ಟ್ ಪಾಪ ನಂಗಿನ ಮಾಮ ಕೊಡ್ತಾನೆ ಫ್ರೆಂಡ್ಸ್ ಬರ್ಡೇ ಸೆಲೆಬ್ರೇಷನ್ ಪೂರ ಅಂಡ್ ರೆಡಿ ಅಂತಂದು ಫ್ರೆಂಡ್ಸ್ ಇದು ಎಂಕ್ಲು ಒಂದ್ಸು ಕುಲ್ಲುದ ನೆಕ್ಸ್ಟ್ ಮಾಮ ದೊಡ್ಡಪ್ಪ ಚಿಕ್ಕಪ್ಪ ಪೂರ ಒಂದ್ಸೆ ಕುಲ್ಲಿಯರು ಮೂಲು ಶ್ರೇಯ ಬಲಸಂದುಲ್ಲಾಲು ಶ್ರೇಯ ನಮ್ಮಲ ಶ್ರೇಯಲ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ನಿಕ್ಲೆಗೆ ಇಷ್ಟ ದಿಪ್ಪು ಒಂದು ಎನ್ನಿಬ ಇಷ್ಟ ಅಂಡಲ ಇಷ್ಟ ಆಯ್ತಂಡಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಇಂಕ್ಲ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕವ ಅಡೆ ಬಿಟ್ಟ ಬಾಯ್.